ಕೂಡಿ ರಾಜ್ಯ ಪತ್ತು ಸಮಸ್ತ ಬಂಧುల ರಾಶಿ ಒಂದು ಉಳ್ಳಾಲ ಬಂಡಿ ಕೊಟ್ಟ ಪುಂಕದ ಮನ್ನಡ ಕಾಲಾದಿ ಕಟ್ಟ ಸಿರಿಸಿಂಗಾರ ನಿಮೋತ್ಸವ ದೈವರಾಜ ಬಪ್ಪು ಸ್ವಾಮಿ ಗಗ್ಗರ ಬೋಲಿ ಹಾಪುಂಡು, ಗಗ್ಗರ ಬೋಲಿ ಹಾಪುಂಡು. ಒಂದೇ ಗ್ರಾಮ ಕೂಡಿ ತರುವಡಲ ಅಧಿಕಾರಸ್ಥಾನ ಮತ್ತೆ ಛತ್ರ ಮಂಡಿ ಕೋಡಿದ ಬಳಿಕ ಬೈಗಡ ಮಲ್ಲದ ಕೊಡಬಾರ್ದು ಮಾಡಬೇಕು. ಗಗ್ಗರ ಬಳತ್ತವ, ಗಗ್ಗರ ಬಳತ್ತವ, ಗಗ್ಗರ ಬಳತ್ತವ. ಗಗ್ಗರ ಬೋಲಿ ಹಾಪುಂಡು, ಗಗ್ಗರ ಬೋಲಿ ಹಾಪುಂಡು. ಬೋಲೂರು ಮಂಗಳೂರು ಪತ್ಸರ್ವರೆಡಲ ಕೂಡಿ ರಾಜ್ಯ ಪತ್ತ ಸಮಸ್ಯೆ ಭಕ್ತರನ್ನು ರಾಶಿಡು ಪಾಡಾದ ಕೊರ್ದು ಸ್ವಾಮಿ ದೈವರಾಜ ಬಬ್ಬು ಸ್ವಾಮಿ ತುಳುವನಾಡ ಪರಶುರಾಮ ಸೃಷ್ಟಿ ನಾಗನಡೆ ಸರ್ಪಜಿಡೆ ಪಂಚವರ್ಣದ ಪುಂಚದ ಮನ್ನ ಸರಿಸಮಾನವಾಯಿನ ಉಳ್ಳಾಲ ಬಂಡಿಕೊಟ್ಟೆ ಪುಣ್ಯ ದತ್ತ ಮನ್ನಡು ವರಾಣಿ ಕಾಲೋಡು ಮತ್ತು ಬಲತಕಾರು ಹುಂಗುಷ್ಟ ಊಟರ ಹರಪಾದ ಜಡೆ ಮಾಣಿಕ್ಯದ ಪರಳಾದ ಬೆಳಗಾದು ಕೊನ್ನ ದೇವೇರ್ ಪಂಪಿನ ಚಿರ ತೀರ್ಮಾನ ಅಪಗ ಕಟ್ಟು ರೊಂಜಿ ಪುರ್ತಗಳಿಗೆ ಪ್ರಕಾರವಾದ ಬಡಕರಾಜದ ಕಟ್ಟು ತೆನ್ಕರಾಜದ ಹುಟ್ಟದಿ ಒಂದು ಬಡಕಾಯಿ ಬಾರ್ಕೋಡು ಬಬ್ಬು ತೆನ್ಕಾಯಿ ನೀಲೇಶ್ವರ ನೀಲಕಂಠೆ ಮುತ್ತಪ್ಪ ಸ್ವಾಮಿ ಪಂಪಿನ ನಂಬೊಳಿಕೇಡು ದೇವರ ಗುರು ಮುಟ್ಟು ಇಲ್ಲ ದೇವರಡೆ ಬಲಿಷ್ಠ ದೇವರಾಜೇ ಪಂಪಿ ಪುರಾಪುಡು ಮೆರಪಾವೊಂದು ಬತ್ತಿನ ಚಿರ ಸತ್ಯ ಎಂಕಲ ಅಪ್ಪೆ ಲಕ್ಕಂಚಿ ಸತ್ಯಗೆ ಪುರ್ತಪಲ್ಲಿಗೆ ಪ್ರಕಾರವಾದ ಪತ್ತೆರು ಸೇರೊಂದು ಪತ್ತೆ ಸಲ್ಪತ್ತೊಂದು ಪತ್ತ ಪಾತ್ರ ಖರ್ಚು ಮಲ್ಪುನ ಚಿನ ಪೊರ್ತು ನಾಗಗೆ ನಾಗಮಂಡಲ ಬ್ರಹ್ಮಗೆ ಬ್ರಹ್ಮಮಂಡಲ ದೇವರೇ ಕೊಡಿ ಏರ್ದು ರಥೋತ್ಸವಾಡ ದೇವಲಗೆ ರಾವಡು ಬಾಲು ಭಂಡಾರ ಏರುಡು ಕೊಡಿ ಚಪ್ಪಾರ ಕಟ್ಟೊಡು ಬಲೊಲಿ ಬರೆಯುಡು ಮಂಡಾಲ ಗೋಪಾಯಿ ಗಗ್ಗರ ಪಲ್ಪಿನ ತೀರ್ಮಾನ ಗುರುವಾರ ಬಾಲ್ಯ ರೂಪೊಡು ಬತ್ತೊಂಡರ ಗಗ್ಗರ್ ತೆಚ್ಚಿರ್ತುಕೊಂಡರ ಪೊರ್ತದ ಗಳಿಗೆ ಪ್ರಕಾರವಾದ ಇದೆಯಾ ಇರುವ ಪ್ರಕಾರವಾದ ನನ್ನ ಅಗ್ಗಿಡ ಬತ್ತೊಂದು ರಾಜ್ಯದ ಕಲಾ ದೈವದ ಕಲಾ ಕೊಂಡಾಡುನ ಪೊರ್ತುದ ಸಮಯ ಸಂದರ್ಭ ಉತ್ತಮಡಿತ್ತಿ ಬಾಲಭಾಸ್ಕರೆ ಅಸ್ತಮಗು ಸಂಜಿನ ಪೊರ್ತುಡು ಸುತ್ತಾಚಾರಗು ಕೂಟಿನ ಕೊರಿ ಪೊತ್ತಾಯಿನಂದಾಲ ದೀನ ಸುತ್ತ ಪಾಡ್ನ ಪನ್ಯಾರ ಮಂಚಿನ ಧೂಪ ಅನೇಕ ರೀತಿಯ ಹೆಚ್ಚಿ ಕಮ್ಮಿ ಕುಂದು ಕೋರೆತ್ತನಾಲ ಮಿತ್ತಸ್ವಾಮಿನ ಚಿತು ಒಂದು ಭೂಮಿ ತಾಯಿನ ಆಧಾರ ಮತ್ತೊಂದು ಮಗನನೇ ಕಾತೊಂಬತ್ತಿನ ಸ್ವಾಮಿ ಸೋಮನಾಥ ದೇವರು ಗೋಪಾಲಕೃಷ್ಣ ದೇವರನ್ನು ದುಂಬುದಿ ಒಂದು ಅಪ್ಪೆ ಉಳ್ಳಾಲ್ತಿ ಧರ್ಮರಸರ ನಡಕ ತಗ್ಗ ಒಂದು ಭಗವತ್ತೆಪ್ಪ ಚಿತ್ತೊಂದು ಪೇಂಟೆಡ್ ಪಿಳಿಪಿಳಿಚನ ಆಧಾರ ಪತ್ತೊಂದು ಮಲರಾನ್ ಚಿತ್ತೊಂದು ಪತ್ತೊಂದು ಎಡಬಲ ಶಕ್ತಿ ಪಂಪಿನ ತೀರ್ಮಾನ ಕಟ್ಟು ಪ್ರಕಾರವಾದ ಗುರಿಕಾರ ಗುರಿ ಹಿರಿಯ ಸ್ಥಾನ ಈ ಪುಟ್ಟದ ಗಲಿಗರ ಭಕ್ತರನ್ನ ರಾಶಿ ಪಾಡ ಅದು ಕೊರ್ದು ಪತ್ತೆ ಸಲ್ ಪತ್ತೊಂದು ಪತ್ತೆ ಪಾತ್ರ ಕಚ್ಚು ಮಲ್ಪುನ ಚಿನ ಪೊರ್ತು ಬಬ್ಬು ಪಂಪಿನ ಚಿನ ನಾಮೇಶ ಅಪ್ಪ ಕಚ್ಚೂರ ಪುಣ್ಯದ ಗರ್ಭಡು ಈಶ್ವರ ದೇವರ ನಂಶ ನಾಗದೇವರ ಬರಬರ ಕಚ್ಚೂರ ಮೂಲ ಕೋಡಿ ಕಂಡಾರನೆಲ್ಲ ಕೊಡಂಗ ಬನ್ನಾರ ಚಾವಡಿ ಎಲ್ಯ ಪೋದು ಮಲ್ಲಾಪಿನ ಚಿನ ಪೊರ್ತು ಆ ಪೊರ್ತುದ ಗಳಿಗೆ ಪ್ರಕಾರವಾದ ಕೋರಿ ಕಕ್ಕೆಲನ್ನು ಕಾಪುಲಗಳನ್ನು ಕಜ್ಜೋನ್ ತೂಪಿನ ಚಿನ ಪೊರ್ತು ಆ ಪೊರ್ತುದ ಗಳಿಗೆ ಪ್ರಕಾರವಾದ ಕೋರಿ ಕಕ್ಕೆಲ ಮೈಕ ಮಲ್ತಿನ ಚಿನ ಪೊರ್ತು ಅಪ್ಪೆ ಸಿರಿಗೊಂಡ ಉಳ್ಳಾಚಿನ ಬುಳಿಪು ಕೈನುಂಡು ಕಟ್ಟಿದ ತಾನು ತಿಪ್ಪಿಡ್ತೋದಿನ ಕೋಯಿಲದ ಗಿಂಡದ ನೀರು ಹನುಮತ್ತೊಂದು ಕೋರಿ ಕಕ್ಕೆಲಿಗೆ ಜೀವಕಲ ಕೊರ್ಪ ಒಂದು ಬತ್ತಂಡು ಹರಿಬೆಮ್ಮೆರೆ ಕರೆಗೆ ಪೋತಿನ ನನ್ನ ಬುದ್ದು ಕಂಜಿ ನನ್ನ ಕಾತೊನ್ನಂಚಿನ ಪೊರ್ತು ಯಕ್ಷಗನ ಒಂದು ಪೊರ್ತ ಪ್ರಕಾರ ಮಾದು ಮೋಕ್ಷ ಕೊಪ್ಪಿನಂಚಿನ ಸಮಯ ಸಂದರ್ಭ ಪೊರ್ತುದ ಗಳಿಗೆ ಪ್ರಕಾರವಾದ ಸಾರಮಾನ್ಯ ಸಂಪನ್ನ ಭೂತಲ್ಲಿ ನನ್ನ ಒಂದು ಪೊರ್ತ ಗಳಿಗೆ ಪ್ರಕಾರವಾದ ಗೆಟ್ಟಬಲಿ ಜಪ್ಪನಂಚಿನ ಪೊರ್ತು ಹಬ್ಬರದ ಬಬ್ಬರಿ ಕಾಲರಾಯೆ ಜಠಾರಾಯೆ ಕಿಂಚರಾಯೆ ಪಂಪಿನ ಮೂಜಿ ರೂಪನು ವಿಶ್ವರೂಪನು ಮಲ್ತೊಂಡರು ಕಟ್ಟಡೊಂಜಿ ಪೊರ್ತ ಪ್ರಕಾರವಾದ ಜುಮಾದಿ ಜಾರಂತಾಯ ಕೊಡಮಂತಾಯನ ಸ್ಥಾನಮಾನ ಒಟ್ಟು ಕೊರುವಂಡರು ದೈವರಾಜೇ ಪಂಪಿನಂಚಿನ ಪುರಾಪುಂದಿ ಒಂಡರು ಕುಂಜು ಪೂಜಾರ್ತಿನ ಕೊಡಂಕೂರ್ದ ಮನ್ನುಗೆ ಪೂಂಡರ ಪೊರ್ತ ಪ್ರಕಾರವಾದ ಲಿಂಗ ಸ್ಥಾಪಕ ಅದು ಮೂರ್ತು ಬತ್ತೊಂದನ ಕೊಡಂಕೂರ ಕ್ಷೇತ್ರ ಮಸ್ತ್ ತೀರ್ಮಾನ ಕಟ್ಟಿಡು ಬತ್ತುಂಡರು ತಾದಿನ ಮಮ್ಮಾಯಿನ ಬಂಡಿ ತೆರ್ತುಂತಾರ ಊರುಗ ದಾತೆ ಮಾರಿಗ ದೂತಿ ನಂಬಿನಕ್ಲೆ ಗುರು ವೈದ್ಯನಾಥೆ ಸತ್ಯದೇವರಾಜೇ ಕೋರ್ದಪ್ಪು ಪಂಪಿನಂಚಿನ ತೀರ್ಮಾನ ಕಟ್ಟುಂಡರು ಪೊರ್ತುದ ಗಳಿಗೆ ಪ್ರಕಾರವಾದ ಸಾರಮಾನ್ಯ ದೇವರು ಕೊಟ್ಟಿನ ವಾಕ್ಯ ಒಂಜಿ ಪೊರ್ತ ನಡಪಾದಿನ ಪೊರ್ತುದ ಗಳಿಗೆ ಪ್ರಕಾರವಾದ ಕಾಂಜಂಗೋಳಿ ಕಡಂಬಿಸ್ತಾನದ ತೂಕನದ ಉಜಾಲು ಕುಳ್ಳೊಂದು ಬಬ್ಬು ದೇವರು ಪಂಪಿನ ತೀರ್ಮಾನ ಕಟ್ಟುಂಡರು ಬಡಕರಾಜದ ಕಟ್ಟು ಬುಡಂಡರು ತಿನ್ಕರಾಜದ ಹುಟ್ಟು ಪತ್ತುಂಡರು ಬೋಲೂರ ಪನ್ನೆ ಪುಚ್ಕಾದ ಮಣ್ಣು ಬತ್ತುಂಡರು ಹತ್ತದ ತೂನ ಕುದ್ರೋಳಿ ಕಲ್ಸಂಕದ ಮಣ್ಣು ತೋಜುಂಡು ಹತ್ತದ ತೂನಗ ಪೊಯ್ಯ ಮಂಗಾರ ಮಣಿಮಾಡ ತೋಜುಂಡು ಹತ್ತದ ದಿವ್ಯ ದೃಷ್ಟಿ ತೂನ ಸೋಮನಾಥ ದೇವರನಪ್ಪನ ಉಳ್ಳಾಲ ನೂದಲ ಒಡಂಬಡಿಕೆ